ನೇಜಿನೆಂಡ್ರೆ ಬಪ್ಪ ಬಂದು ಬಂದಿತ್ತರಿ ಯಾನು ಮೂಲು ಅಡಿಗೆ ಮತ ಮಂತದಿದ್ದೆ ಏನ ಪಾತಿರಂದುಲರಕ್ಕ ಯಾನ್ ಸೇಸಮ್ಮ ಸರ ಕೊರಡು ಅಯ್ಯ ಅದಾಯ್ತ ಬಂದುಂದರಕ್ಕ ಇತ್ತೆ ಜೀವಿತನ ಫ್ರೆಂಡ್ ಜೀವಿತಕ್ಕೂ ಕಾಲ್ ಬಂತಂದಲ್ಲ ಓಕೆನಾ ಸೊ ತೂಕ ಪ್ರಾಂಕ್ ಆಪೆರ ಪಂಡದು ಅರೆಗೊಂಜಿ ಪೊದುನಾರ್ದೆತ್ತೆ ಆನಗೆ ಆನ್ ಬಾರಿ ಎಡ್ಡೆಲ್ಲ ಗೊತ್ತಾಯ್ತ ಮಾತಲೊಂದು ಅದು ಬಂದು ಮಾತಲೊಂದು ಪಾರ್ಸೆಲ್ ಆರ್ಡರ್ ಮಾಡಿದ್ವಿ 10 ಪಾರ್ಸೆಲ್ ಉಂಟು ನಿಮ್ ಮನೆ ಹತ್ರ ಇದ್ದೇವೆ ಇಂತ ಪೇಮೆಂಟ್ ಕೊಡ್ಬೇಕಾಗ್ತದೆ ಅಂತ ಹೀಗೆ ಮಾಡ್ತಿದ್ದೀರಾ ಹೇಗೆ ಹಾಯ್ ಮಾತ್ರಿಗ್ಲ ನಮಸ್ತೆ ಸೊ ನಮ್ಮೊಟ್ಟಿಗೆ ನೀ ಜೀವಿತ ಅಲ ಉಲ್ಲೇರು ಪ್ರಾಂಕ್ ಮಲ್ಪೆರ ಪಿದಾರ್ಥ ಎಂಕಲ್ ದಾಯಗ್ ಜೀವಿತ ಅನುಕೂಲದೆ ಪಂಡ ಮಾತಾರ್ನ ಫ್ರೆಂಡ್ಸೇ ಸೊ ಅಕ್ಲೇನೊಂಜಿ ಸಲ ಪ್ರಾಂಕ್ ಮಲ್ಪಗ ಪಂಡದು ಜೀವಿತ ನಿಕುಲ್ಲದೆ ಸೊ ಇದು ಕಂಪ್ಲೀಟ್ ಬ್ಲಾಗ್ ಪ್ರಾಂಕ್ ಬ್ಲಾಗ್ ಸೊ ಒಂಜಿ ಎಪಿಸೋಡ್ 2 ಎಪಿಸೋಡ್ ಏತ ಅಪ್ಪು ಗೊತ್ತು ಜೆಂಕ್ ಸೊ ಮಸ್ತ್ ನಂಬರ್ಸ್ ಮತ್ತ ಕೊಡ್ತೇರು ಫ್ರೆಂಡ್ಸ್ ಪ್ರಾಂಕ್ ಮಲ್ಪಲೆ ಪಂಡದು ತೂಕ ಪ್ರಾಂಕ್ ಆಪೆರ ತೆಂಕ್ಲೆ ಪ್ರಾಂಕ್ ಆಪರೆ ಪಂಡದು ಐಕ್ ತುಂಬಿ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿ ವಿಡಿಯೋ ತುಲೆ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಅಂಚನೆ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೇಕು ಪಾನೊಂದು ಬಲೆ ನೀತ ಬ್ಲಾಗ್ ಶುರು ಮನ್ಪುಗ ಬಲೆ ಬಲೆ ಜೀವಿತನ ಫ್ರೆಂಡ್ ಶೈಲಜಾ ಹರಿಗೆ ಕಾಲ್ ಮಾಡ್ತಂದಲ್ಲ ಅಲ್ಲ ಬೇಲೆ ಡಿಪ್ಪಲು ತೂಕಕ್ಕೆ ಪೊರಿಚ ಅಂತ ಬೇಲೆ ಡುಲ್ಲೆರ ಹಲೋ ಹಲೋ ಶೈಲಜಾ ಅವರಾ ಎಲ್ಲಿದ್ದೀರಾ ಹೌದಾ ನೀವು ಪಾರ್ಸೆಲ್ ಆರ್ಡರ್ ಮಾಡಿದ್ರಿ 10 ಪಾರ್ಸೆಲ್ ಉಂಟು ನಿಮ್ ಮನೆ ಹತ್ರ ಇದ್ದೇವೆ ಮಾಡ್ಲಿಲ್ವಾ ಅದೇ ಶಿಪ್ ರಾಕೆಟ್ ಆಪ್ ಅಲ್ಲಿ ನೀವು ಇಲ್ಲ ಆರ್ಡರ್ ಮಾಡಿದ್ದೀರಿ ಶೈಲಜಾ ಅಲ್ಲ ನಿಮ್ಮ ಹೆಸರು ಶೈಲಜಾ ಪೂಜಾರಿ ನಿಮ್ಮ ಲಾಸ್ಟ್ ನಂಬರ್ 958 ಇಲ್ಲ ನೀವೇ ಮಾಡಿದ್ದು 10 ಪಾರ್ಸೆಲ್ ಉಂಟು ಮೇಡಮ್ ಇಂತ ಪೇಮೆಂಟ್ ಕೊಡ್ಬೇಕಾಗ್ತದೆ ಅಂತ ಹೀಗೆ ಮಾಡ್ತಿದ್ದೀರಾ ಹೇಗೆ ಹಲೋ ಎಂಚಿನ ಯಾತ್ ಮಸ್ತ್ ಕೌಚರು ಮಾತಾಡ್ರೈಜ ಓಡಿದಲ್ಲ ದೇವ ಅದು ಫಸ್ಟಿಗೆ 2 ನಿಮಿಷ ಆತಿದ್ದಿ ದೇವ ಗೊತ್ತಾಂಡೆ ನಿನಗೆ ಆತು ಪಕ್ಕ ಶನಿ ಅಂಕಲ್ ಬ್ಯಾಂಕಾಯ ಸರಿ ಸರಿ ಬಾಯ್ ಫ್ಲಾಪ್ ಗೈಸ್ ಫ್ಲಾಪ್ ದಿಪ್ಪು ಆ ವಾಯ್ಸ್ ಇಲ್ಲ ಬೊಕ ಒಂದೇ ವಾಯ್ಸ್ ಅತೆನ್ನ ಎಸ್ ಇತ್ತೆ ಎನ್ನ ಸಬ್ಸ್ಕ್ರೈಬರ್ ಮಸ್ತ್ ಫೇವ್ರೇಟ್ ಸಬ್ಸ್ಕ್ರೈಬರ್ ಅಂದ್ರೆ ಪರವಲಿ ಅಂಚೆನೆ ಎನ್ನ ಅತ್ತಿಗೆ ನಕಲು ಮಸ್ತ್ ದಿನದ ರಿಕ್ವೆಸ್ಟ್ ಮಾಡ್ತಿದ್ದೇನೆ ಅಮ್ಮಗ ಪ್ರಾಂಕ್ ಮಲ್ಪಲೆ ಪಂಡ ಎನ್ನ ಕಂಡನೆನ ಅಮ್ಮಗ ಪ್ರಾಂಕ್ ಮಲ್ಪಲೆ ಪಂಡದು ಮಸ್ತ್ ದಿನದ ರಿಕ್ವೆಸ್ಟ್ ಮಾಡ್ತಿದ್ದೇನೆ ಸೊ ಅಂತಿನಿ ಜೀವಿತ ಬೈದರಕ ಸೊ ಜೀವಿತಡನೆ ಪ್ರಾಂಕ್ ಮಲ್ಪಗ ಪಂಡದುಲ್ಲ ಅವಳ ಅಂಕಲ್ ಬೇತೆ ಬೇತೆ ಪುದರ್ ಪಂಡದು ಪ್ರಾಂಕ್ ಮಲ್ಪಗ ಅಂದ ಆ ಪ್ರಾಂಕ್ ಆಪೆರ ಅತ್ ಕಾಲ್ ಕಟ್ ಮಲ್ಪೆರ ಅತ್ ನೆರ್ಪೆರ ನಿಕ್ಲೆ ತೂಲೆ ಕಾಲ್ ಮಲ್ಪದುಲ್ಲೇರು ಎನ್ನ ವಯಸ್ಸು ಗೊತ್ತಾವರೆ ಈಗ ಸ್ಪೀಕರ್ ಅದು ಬಿಸಿ ಬೇರೆ ಪದ್ರಾಡ ಹಲೋ ಜನಮಕ್ಕ ಬರ್ಪುಜಾರೆ ಬರ್ಪುಜಾರೆ ಚೆನ್ನಮಕ್ಕದ ಅಯ್ಯ ದಾದ ಪಾತಿರಂದುಲ್ಲರು ನೇಜಿನೆಂಡ್ರೆ ಬರ್ಪ ಬಂದು ಬಂದಿತ್ತರಿ ಯಾನು ಮೂಲು ಅಡಿಗೆ ಮತ ಮಂತದಿದ್ದೆ ಏನ ಪಾತಿರಂದುಲ್ಲರಕ್ಕ ಯಾನ್ ಸೇಸಮ್ಮ ಸೇಸಮ್ಮ ಪಾತಿರಂದು ಮಿತ್ತೂರು ಹುಡ್ದು ಕಾಸಲ ಕೊಡ್ತಿಂಬುರ ನೀ ಅಯ್ಯಯ್ಯೋ ಇಜ್ಜಿ ಇಲ್ಲ ನಂದುವೆ ನಂಬರ್ ಹಲೋ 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 ಹೇಳ ನಮ್ಮ ಚೆನ್ನ ಕಣ್ಣು ಅಣ್ಣಲ್ಲಿರಲಿ
ಅರಿಜ್ಜೆರಿಜ್ಜೆರು ಇತ್ತು ಬೇಗ ಕಾಲ್ಪ್ಲೆ ಅದನ್ನ ಸೋಕು ಪ್ರಾಂಕ್ ಅನ್ಪೊಲಿ ನಮ್ಮಕ್ಕ ಪಾತಿರ್ಲಿ ಅದು ಎಪ್ಪುರೈತೆ ನಾನು ಮಾಮೂಡು ಬದು ಬನೋದಿತ್ತೇರು ಓಡ್ತಿದೆ ನಾನು ಮಾಮಿಯರ್ ಅನ್ಪುಗ ಮಾಮಿಯರ್ ಅನ್ಪುಗ ನಂಬರ್ ಬರ್ಲ 701907 ಆ ನಂಬರ್ ಬೆಪ್ಪು ಜರತೆ ಚೆಲ್ಲ ಮತ್ತೆ ಇನ್ನೊಂದು ಮಾತಾಡೋದು ಹಲೋ ದಾಯ್ತಾ ಕಾಲ್ ಪೂಜಾರ್ ದಾಯ್ತಕ್ ಕಾಸು ಕೊಡ್ತುಂಡು ಇರು ನೇಜಿ ನಡ್ರೆ ಬರ್ಕೊಂಡು ಇಂಚ ಮನ್ಪರೆ ಬಲಿಯದಕ್ಕ ಅಯ್ಯೋ ಯಾನ್ ಸೇಸಮ್ಮ ಪಾತಿರಂದಿಲ್ಲ ಮಿತ್ತೂರು ಹುಡುದು ಗೊತ್ತುಜೆ ಮಿತ್ತೂರು ಇಜ್ಜಕ್ಕ ಎಂಚ ತಪ್ಪುನು ಯಾನ್ ಇರ್ನ ಕೈಟ್ ಕಾಸು ಕೊಡ್ದು ಈರೆ ಇಂಕ ನಂಬರ್ ಕೊಡ್ತುನ್ಗೆ ಅಯ್ಯೋ 2,000 ಕೊಡ್ತು ಏನು ನೇಜಿ ನಡ್ರೆ ಬರ್ಕ ಬಂದು ಈರು ಪನ್ನತ 2,000 ಕೊಡು ಅಯ್ಯ ಅದಾಯ್ತ ಬಂದುಂಟರಕ್ಕ ಈರು ಬುದುರ್ದಾಯ್ತ ಪನ್ಲೆ ಹಲೋ ಹಲೋ ಚೆನ್ನಮಕ್ಕ ಓ ಚೆನ್ನಮಕ್ಕ ಯಾರು ನೇಜಿ ನಡ್ರೆ ಒಂದೇ ತೋರಿಸೋಣ ನನಗೆ ಬಂದು ಮಾತ್ರ ಹೆಂಗೆ ನೋಡ್ತಾರ ಅಂತ ಅಯ್ಯೋ ನನ್ನ ಬಿಲ್ಕುಲ್ ತಪ್ಪಿದ್ದೀರ ಜೀವಿತನ ಕ್ಲೋಸ್ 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 ಮಸ್ತ್ ಕ್ಲೋಸ್ ಮೆಗ್ದಿಯಾದ ಅರ್ನಬ್ದೆಲ್ಲ ಜೀವಿತ ಬಂಡದು ಸೊ ಜೀವಿತಗ್ ಇತ್ತೆ ಜೀವಿತನ ಫ್ರೆಂಡ್ ಜೀವಿತಗೂ ಕಾಲ್ ಬಂತಂದಲ್ಲ ಓಕೆನಾ ಸೊ ತೂಕ ಪ್ರಾಂಕ್ ಆಪೆರ ಪಂಡದು ಅರೆಗೊಂಜಿ ಪೊದುನಾರ್ದ ಇತ್ತೆ ಅಗೇನ್ ಜೀವಿತ ಕಾಲ್ ಬಂತಂದಿಲ್ಲ ಹಲೋ ಜೀವಿತಾನೆ ಯಾನ್ ಭಾರತಿ ಬಂದದ್ದು ಭಾರತಿ ಬಂದದ್ದು ನಮ್ಮನ ಫ್ರೆಂಡ್ ಬೇಲೆದಲ್ಲಿ ಪದಾರೆ ಈಗ ಒಂಚು ಪೊದ್ದುನಾದ್ರೆ ಪಂಡದು ಇತ್ತೇಳಿವೆ ಅಂದು ಇನ್ನಮ್ಮ ಅಂದು ಇನ್ನಮ್ಮ ಒಂದು ಪೊದ್ದುನಾದ್ರೆ ಪಂಡದು ಇತ್ತೇವೆ ಅಂಚ ಇಂಕ ಒಂದು ಪೊದ್ದು ನಾಡ್ದ ಇರೆಗ ಆವಾದ ಆಯ್ತದಾನೆ ಒಂದು ಕೇನ್ಗಾನ್ ಕಾಲ್ ಮಾಡ್ತಾರೆ ಬಂದೇರಿ ಏರಿ ಯಾನು ಭಾರತಿ ಆಂಟಿ ಗೊತ್ತಾಯ್ತಾ ಉಪ್ಪಳ ಹಾ ಒಕ್ಕ ಗೀತಾ ಅತೆ ಗೀತಾ ಅಕ್ಕನ ಮಗಳತೆ ಒಂದು ಕರೆಕ್ಟ್ ಅತೆ ಯಾನೆ ಭಾರತಿ ಆಂಟಿ ಗೊತ್ತಾಯ್ತಾ ಮುನ್ನಡಿ ಪಾತಿರ್ದ್ರೆ ನಮ್ಮ ಏರು ಕವಿತಕ್ಕ ಏನಮ್ಮ ಕವಿತಕ್ಕ ಅಲ್ಲಿ ಆಡ ಬಾಲ್ಡಕ್ಕೆ ಮತ್ತೆ ಓಕೆ ಬಂತೀರಿ ಈ ಓಕೆ ಬಂತಾನೆ ಜನಿತ್ತೆ ಬಂಡಿಜಾರು ವ್ಲಾಗ್ ಸೂಪರ್ ಬಂದಿದ್ದು ಆಡ ಬಾಲ್ಗೆ ಓಕೆಗೆ பொண்ணு ಓಕೆಗೆ ಅವನ ಮಾಮಿನ ಅಯ್ಯೋ ದೇವ ಸರಿ ಅದು ಪೊದು ಆವ ಬೊಚ್ಚ ಆನಗೆ ಆನ್ ಬಾರಿ ಎಡ್ಡೆಲ್ಲ ಗೊತ್ತಾಗ ಮಾತಲ್ಲುಂಡು ಅದು ಬಂದು ಮಾತಲ್ಲುಂಡು
ಹುಷಾರಾದ ಬಂದ ಆನಾಗಿ ಕೆಬಿಕೆ ನಿಜ ಬಾಯಿ ಬರ್ತಿದ್ದಾರೆ ಬಾಯಿ నేను 2 ಜನ ಫ್ರೆಂಡ್ಸ್ ಲ ಪ್ರಾಂಕ್ ಬರ್ತಾರೆ ಏನೇನೆ ಪ್ರಾಂಕ್ ಮಾಡ್ತೇನೆ ಶೈಲು ಲಂಚರ್ ಅಂತಿನ ಜೀವಿತ ಲಂಚರ್ ಮಾಡ್ತೇನೆ ಸೊ 2 ಜನಲ್ಲ ಪ್ರಾಂಕ್ ಆಯ್ದೆ ಅಕ್ಲೆಗ್ ವಾಯ್ಸ್ ಗೊತ್ತಾಂಟ ಪನ್ನಕಲ್ ಆಲ್ರೆಡಿ ಬ್ಲಾಗ್ 2 ಒಂದಿತ್ತೇನೆ ಸೊ ಅಂಚಾದು ಬಡ್ಸ ಬರೊಂದಿತ್ತಿನೆಡ್ದಾದ್ ವಾಯ್ಸ್ ಮಾತ ಒಂಚೂರು ನಿಕ್ಲಿಗ್ ಡಲ್ ತೋಜೊಂದುಪ್ಪು ಸೊ ನೆಕ್ಸ್ಟ್ ನಿಜವಾದ್ಲ ಕ್ಲಾರಿಟಿ ವಿಡಿಯೋಸ್ ಕೊರ್ರೆ ತೂಪ ಇನ್ನಿತ ಬ್ಲಾಗ್ ಇಷ್ಟ ಆತನ ಬಂದೆಂತ ಇಷ್ಟ ಆದ್ರೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನಾನು ಸಬ್ಸ್ಕ್ರೈಬ್ ಮನ್ಸಿದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್